ಶಂಕರ ಶಂಕರೆಯ ಶಂಕರೇ ಶಂಕರಣ್ಣ ಯಾನ್ ಓಡೆ ಮತ್ತ ಪಾಪೆ ಅವಳು ಅರ್ಧ ಗಂಟೆ ದುಂಬೆ ಬತ್ತದು ಉಂತು ಬಣ್ಣಲ್ ಆಜನೆ ಎಂಕಿ ಓಮ್ಮನು ಕಡೆಕ್ಲೊಂಜಿ ಲಾಯಕದ ತೆಕ್ಕುನತೆ ದಾದವ್ ಗುರುಭಕ್ತಿ ಮರಲೇ ನಿಕ್ಲೇಗಿ ಹೆಂಗ ಅಲ್ಬೋಡು ಸುಂದರಿ ಮೋಲೆನ ఈయన గురించి జీవ ಒಂಜಿ ರಕ್ಕಸ ಕುಟುಂಬಲ ಮೂಲು ಮೆರೆಯೊಂದಿತ್ತು अरे इतना कर रहा है, इतना पूछ रहा है, अबे कुछ तो बोल। ಶಂಕರನ ಕುಡಂಜಿ ರೂಪ ತೂವಡಾಪುನು कौन है रे तू?